ಎಂಚಲ್ಲಾರು ಮಾತೆರ್ಲ ಖುಷಿಟುಲ್ಲಾರ್ ಅಂದೆನ್ನುವೆ. ಯಾನೊಂಜಿನಿ ಒಂಜಿ ಕೋರಿದ ಕಚ್ ಮಲ್ತೊಂದುಲ್ಲೆ. ಮಸ್ತ್ ಪೆಸಾಲ್ ಪಂಡ ಮಸ್ತ್ ಪೆಸಾಲ್ ಕಜಿಪ್ಪು ಮಸ್ತ್ ಪೆಸಾಲ್ ಆಯ್ನಾತ್ ಶೇರ್ ಮಲ್ಪುಲೆ ಈ ವಿಡಿಯೋ ಮಾತೆರೆಗ್ಲ. ಪಂಡ ಫಸ್ಟ್ ಟೈಮು ಏರ್ಲ ಜೋಕುಲು, ಎಲ್ಲೆಲ್ಲೆ ಜೋಕುಲು ಫಸ್ಟ್ ಟೈಮು ಈ ಕೋರಿದ ರೆಸಿಪಿ ಎಂಚ ಮಲ್ಪುನು ಗೊತ್ತಾಂಬತನಾಗ ಮಾತೆರೆಗ್ಲ ಒಂತೆ ಶೇರ್ ಮಲ್ಪುಲೆ ನೆನ್ನ. ಬೊಕ್ಕ ಫಸ್ಟ್ ಟೈಮ್ ಎನ್ನ ಯೂಟ್ಯೂಬ್ ಚಾನಲ್ ಏರ್ ಪೂರ ತೂವೊಂದುಲ್ಲಾರ ಅಕಲ್ ಫಸ್ಟ್ ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ, ಬೊಕ್ಕ ಲೈಕ್ ಕೊರ್ಲೆ. ಮಾತೆರೆಲ ಈ ವಿಡಿಯೋನ್ ತೂಲೆ. ಮಸ್ತ್ ಮಸ್ತ್ ಡಿಫ್ರೆನ್ಸ್ ಈ ಕಜಿಪ್ಪು ಭಾರಿ ಶೋಕ್ ಆಪುಂಡು, ಮಸ್ತ್ ಟೇಸ್ಟಿ ಆಪುಂಡು ಕಜಿಪ್ಪು. ನಮಕ್ ಅವ್ವೆ ಅತೆ ಬೋಡ್ತು, ಮಸ್ತ್ ಟೇಸ್ಟಿ ಆವೊಡು ತಿನ್ನಾಗ. ಅಂಚ ಅಂಚ ಒಂಜಿ ಮಸ್ತ್ ಟೇಸ್ಟಿ ಆಪುನ ಒಂಜಿ ಕೋರಿದ ಕಜಿಪು ಮಲ್ತೊಂದುಲ್ಲೆ. ಒಂತೆ ಡಿಫ್ರೆನ್ಸ್ ಐಕೊಂಜಿ ಪಾಡ್ನ ಈ ಮಸಾಲ ಮಾತ ಪಾಡ್ನ ಒಂಚೂರು ದುಂಬುರ್ದು ಒಂಚೂರು ಡಿಫ್ರೆನ್ಸ್ ಉಂಡು. ಅಂಚ ಅದು ತೂಲೆ. ಬಲ್ಲೆ, ನಮ್ಮ ಕೋರಿದ ಕಜಿಪು ದಾದ ಪೂರ ಆವೊಡುಂದು ಪನ್ಪೇನ್, ಬಲ್ಲೆ ತೂಲೆ. ಮುಲ್ಪ ಬೇವುರ ಎಲ್ಲ ಬೇವುರ, ಒಂಜಿ ಕಂಡೆ ಬೆಳ್ಳುಳ್ಳಿ, ಬೊಕ್ಕ ರಡ್ಡ್ ಕಂಡೆ ನೀರುಳ್ಳಿ, ಬೊಕ್ಕ ಒಂಜಿ 50 ಗ್ರಾಮ್ಸ್ ಆತ್ ಬೇವುರೆ. ಈತೆ ದುಂಬೆ ಪಾಡ್ಯೆ, ಅವಂತೆ ದುಂಬೆ ಫ್ರೈ ಆವೊಡು. ಬೊಕ್ಕ ನಾನು ಇಂಜಿನ ಪೂರ ಪಾಡ್ನುಂದು ಯಾನ್ ಪನ್ಪೆ ನಿಕುಲೆಗ್. ಟೊಮೆಟೊ ದೆತ್ತೊಂದೆ ರಡ್ಡ್ ಕಂಡೆ. ಕೊತ್ತಂಬರಿ ಸೊಪ್ಪು ಒಂಜಿ ಈತ್ ಕೊತ್ತಂಬರಿ ಸೊಪ್ಪು ನೆಟ್ಟ್ ಒಂಜಿ ಒಂತೆ ಒಂಜಿ 10 ರೂಪಾಯಿದ ಉಂಡು. ಪೂರ ಪಾಡ್ದಿಜ್ಜಿ, ಒಂತೆ ದೀತೆ. ಬೊಕ್ಕ ಪುದೀನ ಇಲ್ಲಿ ಪುದೀನ ಪುದೀನ ದೆತ್ತೊಂದೆ ಒಂತೆ. ನೆನ್ನ್ ಸಣ್ಣ ಕಟ್ ಮಲ್ಪುಗ. ಟೊಮೆಟೊ, ಕೊತ್ತಂಬರಿ ಸೊಪ್ಪು, ಒಂದು ಪುದೀನ ಸಣ್ಣ ಕಟ್ ಮಲ್ಪುಗ. ತೂಲ, ಕೊತ್ತಂಬರಿ ಸೊಪ್ಪು ಆಂಡ್, ಕಟ್ ಮಲ್ತೆ. ಉಂದು ಪುದೀನ ತೂದು ದೆಕ್ಕದು ಪೂರ ದೀತೆ. ಪುದೀನ ಕಟ್ಟಾಂಡ್. ನೆನ್ನ್ ರಡ್ಡೆನ್ಲ ನೆಕ್ಕ್ ದುಂಬೆ ಯಾನ್ ದೀದಿತ್ತೆ, ಬೇವುರ ಎಲ್ಲ, ನೀರುಳ್ಳಿ, ಬೆಳ್ಳುಳ್ಳಿ ಐಕ್ ಪಾಡುಗ. ರಡ್ಲ ಬೇತೆ ಬೇತೆನ ಕಟ್ ಮಲ್ಪುನಿ, ಒಟ್ಟಿಗೆ ಮಲ್ದೊಲಿ. ನಿಕುಲು ಒಂಚೂರು ತೂಲೆ ಉಂದು ಬೇತೆ ಬೇತೆನ ಕಟ್ ಮಲ್ತೆ. ನೆಕ್ಕ್ ಎಣ್ಣೆ ಆಯ್ಜಿಂಡ ಕುಡ ಪಾಡೊಲಿ. ಬೋಡುಂದಂಡ ಪಾಡೊಲಿ ಎಣ್ಣೆ, ಬೊರ್ಚುಂದಂಡ ಬೊರ್ಚಿ, ಯಾವುಜಿಂದಂಡ ಪಾಡೊಲಿ. ಅವು ಗೊತ್ತಾಪುಂಡು ಖಾರ ಆದಿಪ್ಪುಂಡು. ಅಪ್ಪ ಎಣ್ಣೆ ಆಯ್ಜಿಂದ ಲೆಕ್ಕ ಒಂಚೂರು ಬೋಂಡ ಪಾಡೊಲಿ. ಎಂತ ಬೇಯೊಂದು ಬತ್ತುಂಡು. ನೆಕ್ಕ್ ಎಣ್ಣೆ ಆಂಡ್, ಯಾನ್ ಕುಡ ಎಣ್ಣೆ ಪಾಡ್ದಿಜ್ಜಿ ಯಾವು. ಉಂದು ತೂಲೆ, ರಡ್ಡ್ ಟೊಮೆಟೊ ದೆತ್ತೊಂದು ಪಂಡತೆ, ರಡ್ಡ್ ಟೊಮೆಟೊ ನೆತ್ತೊಟ್ಟಿಗೆನೆ ಫ್ರೈ ಆವಡ್. ಐನ್ ಲೈಕೆ ಪಾಡ್ಲೆ, ಒಟ್ಟಿಗೆನೆ ಫ್ರೈ ಆವೊಡು ಅವು. ಯಾನ್ ಪನ್ಲೆಕಾನೆ ಉಂದು ಒಂತೆ ಅರೆಪು ಒಂತೆ ಡಿಫ್ರೆನ್ಸ್. ಮಸ್ತ್ ಸೋಕ್ ಆಪುಂಡು. ಲಾಸ್ಟ್ ಮುಟ್ಟ ತೂಲೆ ನಾನು ವೀಡಿಯೋನ್ ಮಾತ್ರ. ಫಸ್ಟ್ ಟೈಮ್ ಪೂರ ಅಡಿಗೆ ಮಲ್ಪುನ ಜೋಕ್ಲೆ ಪೂರ ಎಡ್ಡೆ ಉಂದು ಉಂಡಂಚೆನೆ ಮಲ್ಪೊಲಿ. ಬಾಯಿ ದೆತ್ತ್ ದೀದ್ ಬೆಯ್ಯಡ್ ಸೋಕು ಎಣ್ಣೆಡೆ. ಬಾಯಿ ಮುಚ್ಚಿಗ, ಸೋಕು ಬೇಯ್ಪುಂಡು. ಗಂಡುಗಾಯಿ ತೂಲೆ, ಸುಗರ್ದಕುಲು ಪೂರ ಗಂಡುಗಾಯಿ ಮಸ್ತ್ ತಿನ್ನೊಡುಗೆ, ಬಾರಿ ಎಡ್ಡೆಗೆ ಗಂಡುಗಾಯಿ ತಿಂದಂಡ. ಸೋಕುಂಡು ಗಂಡುಗಾಯಿ, ಮಸ್ತ್ ಚೀಪೆ ಉಂಡು. ಬೊಕ್ಕಲ ಸುಗರ್ ಬಿಪಿ ಇತ್ತನಾಕ್ಲು ಗಂಡುಗಾಯಿ ತಿಂದಂಡ ಮಸ್ತ್ ಎಡ್ಡೆಗೆ. ಬಾರಿ ಸೋಕುಂಡು, ಮಸ್ತ್ ಸೋಕುಂಡು. ಊರ್ದ ಊರ್ದ ಗಂಡುಗಾಯಿ ಉಂದು, ದೈತಾಯಿನ. ಪಂಡ ಘಟ್ಟ ಸೈಡ್ ಪೂರ ಪರ್ಂದ್ ಎಂಜಿನ ಇತ್ತೆ ಇಂಡೆಸನ್ ಕೊರ್ದುಲ್ಲ, ಪೂರ ಮರ್ದ್ ಪಾರ್ದ್ ಐಕ್ ಪೂರ ದೀದ್ ಪರ್ಂದವೇರ್ಗೆ ಬಚ್ಚಂಗಾಯ್ದಲ್ಲ ಕಂಚದಲ್ಲ ಅತ್ತು. ಉಂದು ದೈಟೆ ಪರ್ಂದದನ ಗಂಡುಗಾಯಿ. ಸೂಪರ್ ಉಂಡು. ಪರ್ಂದಿರ್ದಲ್ಲ ಗಂಡುಗಾಯಿ ಎಡ್ಡೆಗೆ. ಪರ್ಂದ್ ಸುಗರ್ದಕ್ಲೆ ಪೂರ ಎಡ್ಡೆ ಆತು. ಬಜಿ ಬಂಜಿಗ್ ಈ ಸುಗರ್ದಕ್ಲು ಗಂಡುಗಾಯಿ ತಿನ್ನೋಡ್ಗೆ ಭಾರಿ ಎಡ್ಡೆಗೆ. ನಿರೆ ಪೂರ ಸುಗರ್ ಉಂಡು ಅಕ್ಲು ಟ್ರೈ ಮಲ್ತು ತೂಲೆ. ಅಂಚಾತ್ ಸುಗರ್ ಒಂಜಿ ಕಂಟ್ರೋಲ್ ಇಪ್ಪುನು ಅಂಚ. ಬಾರಿ ಕಮ್ಮೆನ ಬರ್ಪುಂಡು ತೂಲೆ ಬೇಯ್ತುಂಡು. ಎಣ್ಣೆಡೆ ಪೂರ ಫ್ರೈ ಆಂಡುಂದು. ಟೊಮೆಟೊ, ಕೊತ್ತಂಬರಿ ಸೊಪ್ಪು, ಪುದೀನ ಸೊಪ್ಪು, ಬೇವುರೆ, ಬೆಳ್ಳುಳ್ಳಿ, ನೀರುಳ್ಳಿ ಪೂರ ಮಸ್ತ್ ಫ್ರೈ ಆಂಡ್ ತೂಲೆ. ಕಮ್ಮೆನ ಪಂಡ ಮಸ್ತ್ ಕಮ್ಮೆನ ಬರ್ಪುಂಡು. ಅಂಚೆನೆ ಕಜಿಪುಲ ಮಸ್ತ್ ಟೇಸ್ಟಿ ಆಪುಂಡು. ನೆಕ್ಕ್ ಎಂಜಿನ ಪೂರ ಪಾಡ್ನು ಯಾನ್ ಪನ್ಪೆ. ಕುಡಲ ಪಾಡ್ರೆ ಉಂಡು ನೆಕ್ಕ್ ಎಂಜಿನ ಪನ್ಪೆ ಲಾಸ್ಟ್ ಮುಟ್ಟ ತೂಲೆ ವೀಡಿಯೋ. ಶೋಕಾಂಡ್. ನನ ಗ್ಯಾಸ್ ಬಂದ್ ಮಲ್ಪುಗ. ತೂಲೆ ಕೊತ್ತಂಬರಿ ಒಂತೆ ಮಸ್ತ್ ಕೊತ್ತಂಬರಿ ಪಾಡ್ರೆ ಬಲ್ಲಿ. ಪುದೀನ ಕೊತ್ತಂಬರಿ ಸೊಪ್ಪು ಪೂರ ಪಾಡಿನೆರ್ದಾದ್ರ ಒಂಚೂರು ಕೊತ್ತಂಬರಿ ಒಂಜಿ ಒಂಜಿ ಮಲ್ಲ ಚೌಂಟುಡು ಒಂಜಿ ಚಮಚ ಉಂಡು. ಒಂಜಿ ಚೂರು ಜೀರಿಗೆ ತೂಲೆ. ಬೊಕ್ಕ ಓಮ ಓಮ ಒಂಚೂರು ಓಂಕಾಲು ಒಂಚೂರು ಜಾಸ್ತಿ. ಬೊಕ್ಕ ನೆಟ್ ಎಡ್ಡೆ ಮುಂಚಿ ಒಂತೆ ಉಪ್ಪುನು ಒಂತೆ ಒಂಜಿ 10 ಎಡ್ಡೆ ಮುಂಚಿ ಉಂಡಾದಾದ ನಾತೆ. ಬೊಕ್ಕ ಚೂರು ಸಾಸಿವೆ ತೂಲೆ ಚೂರು ಸಾಸಿವೆ ಮಸ್ತ್ ಬೊರ್ಚಿ ಚೂರು ಸಾಸಿವೆ ಈತೆ ಈತ್ ಇತ್ಯ ಉಂಡು. ಐನ್ ಪೂರ ನೆಕ್ಕೆ ಪಾಡ್ಗ ನೆಕ್ಕೆ ಪಾಡ್ಗ ತೂಲೆ ಒಂತೆನ ಆಂಡ್. ಅವು ಹೆಚ್ಚ ಪಾಡ್ರೆ ಬಲ್ಲಿ. ಅವ್ವೇ ಹೆಚ್ಚ ಪಾಂಡ ಅವ್ವೇ ಕಮ್ಮೆನ ಐತ ಕಮ್ಮೆನ ಒಂಚೂರು ಪೋಪುಂಡು ಐಕ್. ಉಂದು ಸಾಮಾನು ಮಟನ್ಗೆ ಪಾಡುನ ಸಾಮಾನು ಪೂರ ಯಾನ್ ಕೋರಿಗೆ ಪಾಡೊಂದುಲ್ಲೆ. ಮಟನ್ ಅಂಚೆನೆ ಅವು ಗ್ರೀ ಉಂದು ಮಟನ್ ಮಾತ್ರ ಪಚ್ಚೆ ಕಜಿಪು ಮಲ್ಪುನು. ಯಾನ್ ಮಾತ್ರ ಉಂದು ಮುಂಚಿ ಮಾತ್ರ ನಮನ ಒವು ಪಾಡುನು ತೂಲೆ. ಹೂ ಮುಂಚಿ ಪಾಡುವೆ ಅಂದ್ ಕಾಯಿ ಮುಂಚಿ ಅತ್ತ್. ಯಾನ್ ಕಜಿಪು ಪಾಡ್ನನೆ ಮುಂಚಿ ಪಾಡೊಂದುಲ್ಲೆ. ತೂಲೆ ಲಾಸ್ಟ್ ಮುಟ್ಟ ತೂಲೆ ಗೊತ್ತಾಪುಂಡು. ಮುಂಚಿಲ ಫ್ರೈ ಆಂಡ್. ಮುಂಚಿಲ ಪೊತ್ತುದಾಂಡ್. ಕಮ್ಮೆನ ಬರೊಂದುಂಡು ಫ್ರೈ ಆಂಡ್. ಸ್ಟವ್ ಆಫ್ ಮಲ್ಪುಗ. ತಾರೈ ಒಂಜಿ ಎಲ್ಯ ಕಡ್ಡಿ ಈ ತಾರೈ ನೆನ್ನೆ ಪೆರೆದು ಪಾಡ್ಗ ನೆಕ್ಕೆ ಪಾಡ್ಗ. ಮುಂಚಿ ಪೂರ ಒಂಜಕ್ಕೆ ಪಾಡ್ದೆ ಯಾನ್. ನೆನ್ನೆಲ ನೆಕ್ಕೆ ಆ್ಯಡ್ ಮಲ್ಪುಗ. ಸಣ್ಣ ಕಡೆಯೋಡು ಚೂರು ಪುಲಿ ಪಾಡ್ಗ. ಪುಲಿ ಎತ್ತೊಂದು ಪನ್ಪೆ ಯಾನ್. ಚೂರು ಪಂಡ ಚೂರು ಉಂದೆ ಈತೆ ಪುಲಿ ಪಂಡ ನೆಟ್ ರಡ್ಡ್ ಒಂಜಿ ಮೂಜಿ ಪುಲ್ತ ತಾತ್ ಪುಲಿತ್ತ ಐಟ್ ಬಿತ್ತ್ ಬರ್ಪುಂಡತೆ. ಒಂಜಿ ಮೂಜಿ ಬತ್ತಿನಾತ್ ಪುಲಿ ಆವು. ಯಾನ್ ದುಂಬೆ ಟೊಮೆಟೊ ಫ್ರೈ ಮಲ್ಪರ ರಡ್ಡ್ ಪಾಡ್ದೆ ಯಾನ್ ಐಟ್. ಈ ಟೊಮೆಟೊ ಎಲ್ಲ ಐಟೇ ಉಂಡು. ಒಟ್ಟಿಗೆ ಕಡೆಯೋಡು ಪೂರ ಪೂರ ಒಟ್ಟಿಗೆ ಉಂಡು ನೆಟ್. ಪೂರ ಒಟ್ಟಿಗೆನೆ ಸಣ್ಣ ಕಡೆಯೋಡು. ಸಣ್ಣ ಪಂಡ ಮಸ್ತ್ ಸಣ್ಣ ಆವೊಡು ಮೈತ ಲೆಕ್ಕ ಆವೊಡು ಆತ್ ಸಣ್ಣ ಆವೊಡು. ಪುಲಿ ಚೂರು ಪುಲಿ ತೂಲೆ ಐಟ್ಲ ಒಂಜಿ ಬಿತ್ತುಂಡು ಚೂರು ಪುಲಿ ಪಾಡಿಯೆ. ಯಾನ್ ಗ್ರೈಂಡರ್ ಕಡೆರೆ ಪಾಡೊಂದುಲ್ಲೆ. ಮಿಕ್ಸಿಡ್ ಕಡೆರೆ ಪಾಂಡ ಸಣ್ಣ ಸಣ್ಣ ಆಪುಜಿ ಐಕ್ ಗ್ರೈಂಡರ್ ಪಾಡಿಯೆ. ಅರೆ ಪೂರ ಕಡೆದಾಂಡ್. ನನ ಕೋರಿ ಬೇಯಾರ್ ದೀಕ. ಒಂಜಿ ಕೆಜಿ ಕೋರಿ ಕನೈತೆರ್ ಲುಂಬುದು ಐನ್ ಮೂರುದು ಲುಂಬುದು ಪೂರ ಆಂಡ್. ಐನ್ ನಮ ದಿಕ್ಕೆಲ್ಲ ಬೇಯಾರ್ ದೀಕ. ಗ್ಯಾಸ್ ಹೊರ ಬೊರ್ಚಿ ಇಡೀ ದಿನ ಆಪುಂಡು ಐಕ್. ದಿಕ್ಕೆಲ್ ಮಲ್ತ್ಂಡ ಶೋಕ ಆಪುಂಡು ಬಿಸಲೆಡ್ ಮಲ್ಪುಗ. ಒಂಜಿ ಕೆಜಿ ಕೋರಿ ಟೈಸನ್ ಕೋರಿ ಉಂದು. ಗಟ್ಟಿದ ಕೋರಿ ಮಸ್ತ್ ಪೊರ್ತು ಬೇಯೋಡು. ನೀರುಳ್ಳಿ ಒಂಜೇ ಕಂಡೆ ಯಾವು ನೀರುಳ್ಳಿ. ಯಾನ್ ದುಂಬೆ ರಡ್ಡ್ ಕಂಡೆ ನೀರುಳ್ಳಿ ಐನ್ ಫ್ರೈ ಮಲ್ತ್ ಪಾಡ್ದೆ. ಒಂತೆ ಬೆಳ್ಳುಳ್ಳಿ ಬೊಕ್ಕ ಬೇವುರೆ ಸೊಪ್ಪು ಈತೆ ಯಾವು ಒಗ್ಗರಣೆಗ್. ಚೂರು ಸಾಸಿವೆ ಪಾಡ್ಗ. ಚೂರು ಸಾಸಿವೆ ಒಗ್ಗರಣೆಗ್. ಮೆತ್ತೆ ಬೇವುರೆ ಪಾಡುಗ. ಬೆಳ್ಳುಳ್ಳಿ ಮತ್ತೆ ನೀರು ತಿನ್ನ ಪಾಡುಗ. ಆಂಡ್ ನೆಕ್ ನನ್ನ ಮಂಜಾಲ್ ಒಂತೆ ಕೋರಿ ದುಂಬು ಪಾಡುಗ. ಮಸ್ತ್ ಸಮಯ ಉಂಡು ಕೋರಿ ಒಯ್ತಲ್ಲ ಅಡಿಗೆದ ದಾಲ ಪಾಡ್ದಿಜ್ಜಿ. ಅಂಚ ಇನ್ನೊಂಜಿ ಮಲ್ತ್ ಪಾಡ್ದ ಅಂದ್ ಆಂಡ ಚೂರು ಮಂಜಾಲ್ ಪಾಡ್ದ. ಕಲ್ಲುಪ್ಪು ಈತ್ ಪಾಡುಗ. ಬೋಂಡ ಪಾಡೊಲಿ, ಯಾನ್ ಒಂತೆ ಪಾಡ್ಯೆ, ಬೊಕ್ಕ ತೂದು ಪಾಡೊಲಿ. ಬೋಂಡ ಸೋಕು ಬೇಯ್ದು ಮಂಡ ಅರೆಪು ತೂಲೆ ಮಸ್ತ್ ಸಣ್ಣ ಆತುಂಡು. ದಾಲ ಕದ್ದು ಕದ್ದು ತಿಕ್ಕೊಂದಿಜ್ಜಿ, ಆತ್ ಸಣ್ಣ ಆತುಂಡು. ಇಜ್ಜಿಂಡ ತಾರಾಯ್ದ ಪೇರ್ ದೆಪ್ಪೊಡು. ತಾರಾಯ್ದ ಪೇರ್ ದೆತ್ತುದು ಉಂದು ಕಚಿಪು ಮಲ್ತುಂಡಲ ಎಡ್ಡೆ. ಅವು ನಮ ಪಚ್ಚೆ ಕಚಿಪು ಮಲ್ಪುವ, ಕಾಯಿ ಮುಂಚಿ ಪಾಡ್ದ್. ಐಕ್ ಮಾತ್ರ ತಾರಾಯ್ದ ಪೇರ್ ದೆಪ್ಪೊಡು. ನೆಕ್ಕ್ ದೆತ್ತುಂಡ ಎಡ್ಡೆ ಆಪುಂಡು. ಆಂಡ ಯಾನ್ ಮಸ್ತ್ ಸ ಪಂಡ ಮಸ್ತ್ ಸಣ್ಣ ಮಲ್ತುದು ಕಡೆತ್ತೆ. ಮಸ್ತ್ ಪಂಡ ಮೈತ ಲೆಕ. ಅವು ದಾಲ ತಿಕ್ಕೊಂದಿಜ್ಜಿ, ಅಂಚಾದ್ ಇಪ್ಪುನ ಮಸ್ತ್ ಟೇಸ್ಟಿ ಆಪುಂಡು ಕಜಿಪು. ಎಂಕ್ ದಾದ ಪಂಡ ಅರೆಪು ಪೂರ ನೆಕ್ಕ್ ಪಾಡ್ನಗ ವೀಡಿಯೋ ಮಲ್ಪರೆ ಆಯಿಜಿ. ಕರೆಂಟ್ ಪೋದಿತ್ತುಂಡು. ಅಂಚಾದ್ ಪೂರ ಕೊದ್ದಿದ್ ಜಾದ್ ದೀಯೆ ದೀದಾಯಿನಿ ನಿಕ್ಲೆ ಪನೊಂದುಲ್ಲೆ. ಬಾರಿ ಸೋಕಾತುಂಡು, ಮಸ್ತ್ ಸೋಕಾತುಂಡು. ನಿಕುಲು ಟ್ರೈ ಮಲ್ಪುಲೆ ಇಂಚೆನೆ. ಕೊತ್ತಂಬರಿ ಸೊಪ್ಪು ಯಾನ್ ಚೂರು ಪಾಡ್ದೆ, ಪಾಡೊಡುಂದು ಇಜ್ಜಿ ಕಜಿಪುಗು. ಯಾನ್ ಮಾತ್ರ ನೆಟ ಒಂಚೂರು ಕೊತ್ತಂಬರಿ ಸೊಪ್ಪು ಪಾಡ್ಯೆ. ಅಂಚ ಮಸ್ತ್ ಬುಡ್ದು ಮಸ್ತ್ ಸೋಕಾತುಂಡು. ಬೊಕ್ಕೊಂಜಿ ತಾರಾಯ್ದ ಎಣ್ಣೆನೆ ನಿಕುಲು ಪಾಡ್ಲೆ ಕಜಿಪುಗು. ತಾರಾಯ್ದ ಎಣ್ಣೆ ಪಾಡ್ಂಡ ಮಸ್ತ್ ಸೋಕಾಪುಂಡು. ಬಾರಿ ಸೋಕಾತುಂಡು. ಪುದೀನ, ಕೊತ್ತಂಬರಿ ಸೊಪ್ಪು ಪೂರ ಪಾಡ್ದ್ ಬೊಕ್ಕ ಯಾನ್ ತಾರಾಯ್ದ ಎಣ್ಣೆಡೆ ಗಾನ ಕೊರ್ತುನ ತಾರಾಯ್ದ ಎಣ್ಣೆ ಇತ್ತುಂಡು. ಅಂಚ ಐಟೇ ಒಗ್ಗರ್ನೆಲ ದೀತೆ. ಬಾರಿ ಟೇಸ್ಟಿ ಆತುಂಡು. ಉಂದು ಈ ಕಜಿಪು ಎಂಚಿನ ಗೊತ್ತುಂಡೆ? ರಾಗಿ ಮುದ್ದೆ ಪಂತುನ ಕಜಿಪು ಮಸ್ತ್, ಇಡ್ಲಿಗ್ಲ ರಾಗಿ ಮುದ್ದೆಗ್ಲ. ಈ ಮಟನ್ದ ಕಜಿಪುದ ಲೆಕ್ಕನೆ ಆತುಂಡು. ಬಾರಿ ಸೋಕಾತುಂಡು, ಸೂಪರ್ ಆತುಂಡು. ಬೊಕ್ಕ ಕುಡ ಊರ್ದ ಕೋರಿ ಗಟ್ಟಿ ಟೈಸನ್ ಕೋರಿ. ಅಂಚಾದ್ ಈ ಮಟನ್ ಅಂಚೆನೆ ಗಟ್ಟಿ ಇಪ್ಪುಂಡು. ಅಂಚಾದ್ ಉಂದು ಟೈಸನ್ ಕೋರಿ ಆಯಿನೆಡ್ದಾತ್ರ ಬಾರಿ ಸೋಕಾತುಂಡು. ನಿಕುಲು ಅಂಚೆನೆ ಟ್ರೈ ಮಲ್ಪುಲೆ. ಆಂಡ ಹೆಚ್ಚಾದ್ ರಾಗಿ ಮುದ್ದೆಗ್ ಬೊಕ್ಕ ಉರ್ದುದ ದೋಸೆ, ಇಡ್ಲಿಗ್ ಪೂರ ಪಂತುನ ಕಜಿಪು ಉಂದು. ವನಸುಗ್ಲ ಎಡ್ಡೆ ಆಪುಂಡು. ಕಜಾರಿತ ನುಪ್ಪು ಸೂಪರ್ ಆಪುಂಡು. ಗೊತ್ತುಂಡು. ಸೂಪರ್ ಆತುಂಡು. ಎನ್ನ ಮಗಲ್ ಪನೊಂದುಲ್ಲೊಲು, ಯಾನ್ ಬೊಂಬಾಯಿ ಬತ್ತುಂಡ ಇರ್ ಪೆಸಾಲ್ ಪೆಸಾಲ್ ಕಜಿಪು ಪೂರ ಮಲ್ಪುವರ್ ಅಂದ್. ಅಕ್ಲೆರ್ದ್ ಐರ್ದ್ ಪೆಸಾಲ್ ಅಕ್ಲ್ನ ಅಲ್ನ ಚಿಕ್ಕಮ್ಮ ಬೊಕ್ಕ ಅಲ್ಲ ಮಾಮಿ ಪೂರ ಬಾರಿ ಸೋಕು ಅಡಿಗೆ ಮಲ್ಪುವೆರ್. ಬಿರಿಯಾನಿ ಅವು ಉಂದು ಇಂಚಿನ ಬೋಡ ಅವು ಮಲ್ಪುವೆರ್. ಅಂಚನೆ ನಿಕ್ಲೆಗ್ ಈ ವಿಡಿಯೋ ಇಷ್ಟ ಆಂಡ ಲೈಕ್ ಮಲ್ಪುಲೆ. ಪೊಸತ್ತಾದ್ ಏರ್ ಪೂರ ಎನ್ನ ಯೂಟ್ಯೂಬ್ ಚಾನಲ್ ತೂವೊಂದುಲ್ಲರ ಅಕುಲು ದುಂಬು ಒಂಜಿ ಸಬ್ಸ್ಕ್ರೈಬ್ ಮಲ್ಪುಲೆ. ಬೊಕ್ಕ ಶೇರ್ ಮಲ್ಪುಲೆ, ಲೈಕ್ ಕೂಡ ಮಲ್ಪುಲೆ, ಕಮೆಂಟ್ ಕೂಡ ಮಲ್ಪುಲೆ, ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಫ್ರೆಂಡ್ಸ್. ಅಂಚನೆ ನಮನ್ ಆ ಪೊಲಲ್ದಮ್ಮ ಮಾತೆರೆನ ನಮನ್ ಮಾತೆರೆನ್ಲ ಕಾಪಾಡಡ್ಂದ್ ಯಾನ್ ಕೇನ್ಬೆ. ಬಾಯ್ ಫ್ರೆಂಡ್ಸ್.